ಹಾಯ್ ಫ್ರೆಂಡ್ಸ್, ಏನು ಚೊಲ್ಲರು ಮಾತೆಲ್ಲ ನಿಖಲ್ ತೊಗೊಂಡ್ಲರು ಭಾಗೀರಥಿ ಕನ್ನಡ ವ್ಲಾಗ್ಸ್ ಎಂಗಳು ಮದುವೆ ಪಿದಾಡಿಯ ಅಂಚನೆ ಮುಲ್ಪ ದೇವರಿಗೆ ಕೈ ಮುಗಿದು ಪಿದಾಡ್ಗ ಅಂದು ಇಡೀ ಮಲ್ಲ ಇಲ್ಲಡೆಲೆ ತೊಂಬತ್ತ ಮದಿಮಲೆನು ಅಡಿದ ಕಾಲನ ಇಲ್ಲಡೆ ಪೋದು ಅಲ್ನ ಇಲ್ಲದ ದೇವರಿಗೆ ಕೈ ಮುಗಿದು ಅಲ್ಪ ಫೋಟೋಶೂಟ್ ಕೂಡ ಅದು ಪಿದಾಡಿ ಎಂಗಳು ಪಿದಾಡೋರು ದುಂಬು ಬಚ್ಚಿರ ಬಜ್ಜಿ ಮಿತ್ತ ದೊಂಪದ ಮಿತ್ತ ದಿಗಿದು ಕೈ ಮುಗಿದು ಬೊಕ್ಕ ಬತ್ತದ ದೆಪ್ಪುನ ಒಂಜಿ ಕ್ರಮ ಉಂಡು ಅವಳ ವೀಡಿಯೋಸ್ ಬರೋಂದಿಪ್ಪುಂಡು ಅಂತೆ ಲೇಟ್ ಅವು ಬಣ್ಣ ಚೂರು ಬ್ಯುಸಿ ಇತ್ತನೇದವರ ಫಂಕ್ಷನ್ ಪೂರ ಜಾಸ್ತಿ ಇತ್ತನೇದವರ ವೀಡಿಯೋಸ್ ಎಡಿಟ್ ಮಾಡ್ತಾರೆ ಟೈಮಿಂಗ್ ತಿಕ್ಕೊಂಡಿಜ್ಜಿ ಅಂಚ ಚೂರು ಚೂರು ಲೇಟ್ ಆದ ಬರೋದು ಇದಾಡಿಯತಲೆ ಎಂಕ್ಲ ಡ್ರೈವರ್ದಲೆ ಹಾಯ್ ಅಂಕ್ಲಿಗೆ ನೇನ ದೊಡಮ್ಮ ಮಾಮಿ ಒಕ್ಕ ತಿಕ್ಕೆ ಮಾಮಿ ಇಂಚಿದಿಲಿ ಇಂದು ಇದ್ದೇನ ದೊಡಮ್ಮ ಇಂದು ಎನ್ನ ದೊಡಮ್ಮ ಒಕ್ಕ ಎನ್ನ ಮಾಮಿ ಜನಲ್ಲ ಇಂಟು ಅಂಚನೆ ಇತ್ತು ಎಂಗಳು ಹಾಲಿಗೆ ಎತ್ತಿಯ ಸೂಪರ್ ಇತ್ತು ಹಾಲು ಅಂಚನೆ ಹಾಲಿಗೆ ಎತ್ತಾರನಗನೆ ಫೋಟೋಗ್ರಾಫರ್ನಕ್ಲು ಫೋಟೋ ತೆಪ್ಪರೆ ಶುರು ಮಾಡ್ತಿರಂಚ ಫೋಟೋ ಶೂಟಿಂಗ್ ಅವನುಂಡು ಅಂಚನೆ ಮದಿಮೆನ ಗಾಡಿಲ ಎತ್ತಂಡು ನನ್ನ ಮದಿಮೆಯರು ತೋಜುಜೇರು ಆಮೇಟ್ ಉಳ್ಳಿರಂಚ ಐಡ್ದೊಕ್ಕ ಮುಲ್ಪ 5 ಜನ ಪೊಂಜೋಣ ಅಕ್ಲ ಕಡೆ ಹಿಡ್ದು 5 ಜನ ಪೊಂಜೋಣ ಎಂಕ್ಲ ಕಡೆ ಹಿಡ್ದು ಉಂಟುದು ಎಂಕ್ಲೇನು ಅಕ್ಲು ಬರಮನ್ಪುನೆ ಅಕ್ಲಿನ ಎಂಕ್ಲು ಬರಮಂತು ಕೊರ್ಪುನೆ ಅವು ನಿಕ್ಲೆ ಗೊತ್ತಿಪ್ಪು ಅತ್ತಿ ಒಂಜಿ ಮದಿಮೆಡ್ಲ ಉಂಡು ನೆಟ್ಟೆ ನಿಕ್ಲೆ ಮದಿಮೆ ತೋಜೊಂದಿಪ್ಪೆರು ಸೈಡ್ ಉಂತುದುಲ್ಲೇರು ಮದಿಮೆಯರು ಅಂಚ ಪಂಡ ಮುತ್ತೈದೆನಕ್ಲೆಗ್ ಪೂ ಪೂರ ದೀದು ಕುಂಕುಮ ಪಾಡ್ದು ಒಂಜಿ ಎಂದು ಮನ್ಪುನ ಒಂಜಿ ಕ್ರಮ ಅವು 3 ಇಂಚಿ ಬತ್ತನ ಕ್ರಮ ಅವೇನು ಬುಡ್ಪುಲಕ ಇಜ್ಜಿ ಅಂಚ ಎಂದು ಒಂಜಿ ಮಸ್ತ್ ಖುಷಿ ಈ ಕ್ರಮ ಮನ್ಪುನಾಗ ದಯಪಂಡ ದುಂಬುದ ನೆನಪೊಂದು ಮನ್ಪುನ ಒಂಜಿ ಇಂದು ಮಾತ್ರ ಇಪ್ಪುನೆ ಅಂತ ಅದಿಪ್ಪುಡು ದಯಪಂಡ ಇತ್ತೆ ಹೊಸದು ರೂಲ್ಸ್ಗಳು ಪೂರ ಬರ್ತದು ದಾದ ಮಾತ ಕೆಲವು ಒಂಜಿ ಕಾನೂನು ನೀತಿ ಅಂಚ ಪೂರ ಆತಂಡು ನಿಕ್ಲೆ ಗೊತ್ತಿಪ್ಪು ಪಂಡ ಅಕ್ಲ ರೀತಿಡೆ ಅಂಚನೆ ಮುನ್ನ ಮದಿಮೆಗ್ ಕ್ರಮ ಪೂರ ಆವೊಂದುಂಡು ಮದಿಮೆನ ಕಡೆ ತಗೊಳು ಉಂಟು ನೆಕ್ಸ್ಟ್ ಮದಿಮಲೆನಕುಳ್ಳಾದ ಮದಿಮಲೆನ ಕ್ರಮ ಪೂರ ಮಲ್ತೊಂದುಲ್ಲೆರ್ ಇಂಕ ಜಾಸ್ತಿ ಅಂಚಿ ವೀಡಿಯೋ ದೆಪ್ಪರ್ಲತ್ತು ಇಂಚಿ ಅಕ್ಲನೊಟ್ಟಿಗೆ ಉಂತರ್ಲತ್ತಂದಾಂಡು ಅಂಚ ಅಕ್ಲ ಮುಕುಲ್ಡ ವೀಡಿಯೋ ಮೊಬೈಲ್ ಪೂರ ಕೊರ್ದು ವೀಡಿಯೋ ದೆತ್ತನ ವೀಡಿಯೋಸ್ಗಳು ಪೂರ ಏರು ಮತ್ತು ವೀಡಿಯೋ ಮಂತದೇರು ಆ ಟೈಮುಡು ಏರ್ಟ ಮತ್ತು ಮೊಬೈಲ್ ಕೊರ್ತೇನೆ ಇಂಕ ಗೊತ್ತುಜಿ ಎನ್ನ ಮೊಬೈಲ್ ಏರ್ಡ ಇತ್ತಂಡು ಏರ್ ಮತ್ತು ವೀಡಿಯೋ ಮಂತದೇರು ಇಂಕ ಸರಿಯಾದ ಸತ್ಯವಾದಲ ಗೊತ್ತುಜಿ ಆ ಗಡಿ ಬಿಟ್ಟಿಟ್ಟು ಆಂಡ ಏರ್ ಮತ್ತು ವೀಡಿಯೋಸ್ ಮಂತದಾರು ಅಕ್ಲಿಗೆ ಮಾತೆರೆಗಳ ಎನ್ನ ಮಸ್ತ್ ಮೂಕ್ಯದ ಧನ್ಯವಾದ ಪನೊಂದುಲ್ಲೇನು ಅಂಚನೆ ಎನ್ನ ಮಗಕ್ಕೆ ಎನ್ನ ಹಸ್ಬೆಂಡ್ಗೆ ಪೂರ ದಯಪಂಡ ಅಕ್ಲಡ ಕೊರ್ಪುನ ಒಂಜಿ ಎಂಗು ಗೊತ್ತುಂಡು ಬೊಕ್ಕ ಎನ್ನ ಮಾಮನ ಮಗಳು ಅಂಚೆನೆ ಅತ್ತಿಗೆನ ಮಗಳು ಬೊಕ್ಕ ಮಾಮನ ಮಗೆ ಇಂಚೆನೆ ಮಾತೆರ್ಲ ಒರಿಯರ್ದೋರಿ ಮೊಬೈಲ್ ಒರಿಯಡ ಕೊರ್ದು ಏನು ವೀಡಿಯೋಸ್ ಮಂತೊಂದಿತ್ತೆ ಅಂಚೆನೆ ಮುಲ್ಪ ಕ್ರಮ ಅವೊಂದುಂಡು ಪೊನ್ನಾಗ ತೊಲೆ ಅಲ್ಪ ಭಟ್ರು ಬಚ್ಚಿರೆ ಬೆಚ್ಚಿ ಪೂರ ಕೊಡ್ತದರ ಅವೇನು ಪಿರ ಪಾಡ್ನ ಕ್ರಮ ಇದು ಕೆಲವು ತಿಕ್ಡಿಪ್ಪುನು ಕೆಲವು ತಿಕ್ಡಿಪ್ಪುಜಿ ಎಂಕಿ ಇತ್ತಂಗೆ ಈ ಕ್ರಮ ಅವೇ ಕ್ರಮ ಇತ್ತೆ ಮುಲ್ಪ ಅಲೆಗೆಲ್ಲ ಮಂತ್ಕೊಂಡು ಉಳ್ಳೇರು ಅಂಚೆನೆ ಬೊಕ್ಕ ಹಿರಿಯರಂದು ಇತ್ತಂಡ ಪಂಡ ಗುರಿಕಾರನ ಒಂಜಿ ಕಾರ್ ಪತ್ತನ ಕ್ರಮ ಎಂಕ್ಲಿಗ್ ಮಲ್ಲ ಮಾಮಲ ಕುಡೊಂಜಿ ದೊಡಪಲ ಅಂಚ 2 ಜನ ಗುರಿಕಾರನ ಅಕ್ಲು ಇತ್ತಿನ ಹಿಡ್ದವರ ಅಕ್ಲೇನೆ ಎದುರು ಲೆತ್ತದು ಅಕ್ಲನ ಕಾರ್ ಪತ್ತದು ಬಜ್ಜಿರ ಬಜ್ಜಿ ಕೊರಿಯರೆ ಪಂಡೇರು ಭಟ್ರು ಅಂಚ ಆರೆಗ್ ಅಂಚ ಪೂರ ಕೊರ್ದು ಕಾರ್ ಪತ್ತಿಯ ಐದೊಕ್ಕ ಮದಿಮಲೆನ ಲಕ್ಕದು ನೆಕ್ಸ್ಟ್ ಸಾರಿ ಕೊರ್ಪುನ ಕ್ರಮ ಉಂಡು ಪಂಡ ದಾರೆ ಸಾರಿ ಕೊರೊಂದುಲ್ಲೆರು ಮುಲ್ಪ ಅಕ್ಲೆಟ್ ಒಂಜಿ 5 ಜನ ಉಂಟುದು ಎಂಕ್ಲೆಟ್ ಒಂಜಿ 5 ಜನ ಉಂಟುದು ದೆತ್ತೊಂದು ಈ ರೀತಿ ಮಂತದ್ದು ಒಂಜಿ 5 ಸತಿ ಅಣ್ಣ 5 ಸತಿ 3 ಸತಿ ಅಣ್ಣ 3 ಸತಿ ಇಂಚಂದು ಮಂತದ್ದು ದೆತ್ತೊಂದು ಐದೊಕ್ಕ ದೆತ್ತೊಂದಾಯಕ ಮಾಮಿನ ಕಾರು ಬರ್ತದೆ ಐದೊಕ್ಕ ಹಿರಿಯರ್ನ ಕಾರು ಬರ್ತದೆ ದೆತ್ತೊಂದ ಕ್ರಮ ಅಂಚನೆ ಮುಲ್ಪ ನೆಕ್ಸ್ಟಿಗೆ ಪೂತ ಮಾಲೆ ಪಾಡಿಯರೆ ಅಂಚನೆ ಕರಿಮಣಿ ಕಟ್ಟುನ ಕಾರ್ಯಕ್ರಮ ಅವ್ರದ್ದು ತುಂಬು ಮುಲ್ಪ ಪೂ ಹಣ್ಣು ಕಾಯಿ ಪೂರ ಕೊರ್ತು ಬಟ್ ಅಕಲ್ಡ ಒಂಜಿ ಕೈ ಮುಗ್ಗೆರೆ ಪನೊಂದುಲ್ಲೆರು ದಯಪಂಡ ಅವು ಆ ಶಾಸ್ತ್ರ ಮನ್ಪೊಡ್ದಂಬು ಈ ಶಾಸ್ತ್ರ ಮಲ್ಪರೆಂಡು ಪಂಡ ಕೆಲವು ಶಾಸ್ತ್ರ ನಮಕ್ಲ ಗೊತ್ತಿಪ್ಪುಜಿ ಯಾನ ನೆಟ್ಟು ಪನ್ಪುನೆಟ ತಪ್ಪಿತ್ತಂಡ ಕ್ಷಮೆ ಪಡ ದಯಪಂಡ ಏನಾರ್ದು ಜಾಸ್ತಿ ಗೊತ್ತಿತ್ತು ನಕ್ಲು ಇಪ್ಪರು ಅದಕ್ಕೋಸ್ಕರ ಪನೊಂದುಲ್ಲೆ ಎಂಕಿ ಏತು ಗೊತ್ತುಂಡು ಎಂಕಿ ಏತು ತೇರಿ ಉಂಡು ಆತಿ ಯಾನು ಮುಲ್ಪ ವೀಡಿಯೋಸ್ ಉಡು ಪನೊಂದುಲ್ಲೆ ದಯಪಂಡ ಕೆಲವರಿಗೆ ಹಾಕೊಂಡು ಗೊತ್ತಿಜಂದು ಪೊಕ್ಕಡೆ ಪನ್ಪೇರಂದು ಎಂಕಿ ಇಂಚ ಗೊತ್ತುಂಡು ಯಾನು ಆ ರೀತಿ ಪನೊಂದುಲ್ಲೆ ನಿಕ್ಲವೇನು ಅರ್ಥ ಅಂತ ಒಂದು ಪೋಲಿ ಗೊತ್ತಿತ್ತು ನಕ್ಲು ಓಕೆ
ಅಂಚೆನೆ ಮೂಲು ಪೂತ ಮಾಲೆ ಪಾಡಿಯರೆಂದು ಭಟ್ರು ಮಂತ್ರ ಪಣೋದುಲ್ಲೇರು ಆತನಗ ಆ ಸೈಡ್ ಸಾಂಗ್ಲ ಪಾಡ್ತೀರು ಅಂಚ ದಾಲ ಅನ್ಪುಲೆಕ್ಕಲ ಇಜ್ಜಿ ಅಂಚನೆ ಎಂಕಲ್ನ ಮದಿಮಾಲೆ ಪೂತ ಮಾಲೆ ಪಾಡ್ದಾಂಡು ಮದಿಮಾಲೆನ ಸತ್ತ ಒಂಥರ ಬಂಡ ಚೂರು ಉದ್ದ ಎತ್ತಿನ ಹಿಡ್ದವರ ಜಸ್ಟ್ ಉದ್ದ ಇಪ್ಪುಣೆ ಮಸ್ತ್ ಉದ್ದ ಇಜ್ಜಾಲು ಆಂಡಲ ಒಂಜಿ ಮದಿಮೆದ ಟೈಮುಡು ಕಣ್ಣದು ಇಂಜಿಂಡು ದಯಪಂಡ ಎಂಕಲು ಕೈಟ್ ಪತ್ತೊಂದಿತ್ತಿನ ಜೂಕುಲು ಉಯ್ಯಾಲೆ ಗೊಬ್ಬವನಿತ್ತಿನ ಜೂಕುಲು ಇನಿ ಮದಿಮೆ ಅದು ಕಂಡನಿಲ್ಲಡೆ ಪೋಯರ ಬಿದ್ದಾಡ್ತೀರು ಅಂಚ ಇಪ್ಪುನಾಗ ಒಂಜಿ ದಾದನ ಒಂಜಿ ಫೀಲ್ ಆವನುಂಡು ಇಂಕ ವಾಯ್ಸ್ ಕೊರ್ನಾಗಲ್ಲ ಒಂಜಿ ಲಾವಣ್ಯ ಇರ್ದುಂಬು ಮದಿಮೆ ಆತನ ಅಲೆಗೆ ಬಲೆ ಮುರ್ತೊಳಿ ಅಂತ ಹಿಡ್ದಾರ ಅಲ್ಲ ಪಿರಾಡ್ದುಲ್ಲ ಅಲ್ಲ ಸರಿ ಪ್ರಮಾಣ ಅಂಚ ಏನು ತೂಯಿನ ಜೋಕ್ಲನ್ನ ಇಟ್ಟು 2 ಜೋಕ್ಲಿಗಳ ಮದಿಮೆ ಆಂಡು ಮಸ್ತ್ ಖುಷಿಲ ಆವೊಂದುಂಡು ಅಂಚ ಐದೊಕ್ಕ ದಾರೆ ಮೈತು ಕೊರೊಂದುಲ್ಲೇರು ಮೂಡು ಅಪ್ಪ ಅಮ್ಮ ಸೇರ್ದು ಅಂಚ ಮಾಮಗಳ ಚೂರು ಅಲ್ಪ ಫೀಲ್ ಆಂಡು ಮಗಳು ಮಗಳೇನು ಕೊರ್ತಾನಾಗ ಒಂಜಿ ಫೀಲ್ ಆಪುನ ಸಹಜ ಅಪ್ಪ ಅಮ್ಮಗೆ ಅಂಚ ದಾರೆ ಮೈತು ಬರ್ಪುನ ಕ್ರಮ ಮುಲ್ಪ ಆವೊಂದುಂಡು ಅಂಚನೆ ಬೆಟ್ರ್ ಮಂತ್ರ ಬುಡ ಪಣೊಂದುಲ್ಲೇರು ಏತು ಸತಿ ಎಂಚ ಮೈಪೋಡು ಅಂಚ ಪೂರ ಅಕ್ಲೆಗ್ ಪಂಡದು ಕೊರುವೊಂದು ಉಲ್ಲೇರು ಇಂಚಿನ ಒಂಜಿ ಟೈಮು ಕುಡ ಬರ್ಪುಜಿ ದಯ ಪಂಡ ಮದಿಮೆ ದಾನಿ ಒಂಜಿ ಸತಿ ಬರ್ಪುನೆ ಅಂಚ ಒಂಜಿ ಪ್ರತಿಯೊಂಜಿ ಪೊನ್ನಗಲ ಒಂಜಿ ಆಸೆ ಕನಸು ಪೂರ ದೀದು ಒಂಜಿ ಆನನೆಲ್ಲಡೆ ಪೋಪುನ್ಯಾಲ್ ಆನಲ ಅಂಚೆನೆ ಎನ್ನೆಲ್ಲಡೆ ಬತ್ತಿನ ಪೊಣ್ಣು ಎಡ್ಡೆ ರೀತಿ ಡಿಪ್ಪಡ ಪಂಡದು ಆನಲ ಒಂಜಿ ಕನಸು ಕಟ್ಟದು ಇಪ್ಪೆ ದಯ ಪಂಡ ಪೊಣ್ಣು ಎಂಚ ಒಂಜಿ ಇಲ್ಲನೆ ಎಂಚ ನಡಪದು ಕೊನಪಾಲು ಪಂಡದು ಅಂಚೆನೆ ಆನಲ ಇಪ್ಪೇರು ದಯ ಪಂಡ ಪೊಣ್ಣು ಪೋದಯಕ ಜೋರು ಆನ ಪಾಪ ಅಂದು ಪನಿಯರ ಇಜ್ಜಿ ಮುಲ್ಪ ದಯ ಪಂಡ ಆ ಪೊಣ್ಣು ಆನ ಎಂಚ ತೂವೊನ್ವೆ ಆ ರೀತಿಡ್ ಪೊಣ್ಣು ನಡತೊಂದು ಪೋಪಲ್ ಅಂಚ ಮುಲ್ಪ ಅಂಚನೆ ಕರಿಯ ಮಣಿ ಕಟ್ಟುನ ಕ್ರಮಲ ಆವೊಂದುಂಡು ಕರಿಯ ಮಣಿ ಕಟ್ಟದಾಂಡು ಎಂಕಲ ಇಲ್ಲದ ಪೊಣ್ಣು ಆಕಲ್ನ ಇಲ್ಲದ ಪೊಣ್ಣು ಆದಾಂಡು ಅಂಚನೆ ಒಂಜಿ ಖುಷಿಲ ಒಂಜಿ ಕಟ್ಟಿಟ್ಟು ದುಃಖಲ ಪೂರ ಆವೊಂದುಂಡು ಮಾತೆರೆಗ್ಲ ಅಂಚನೆ ಹಿಂದೂ ಶಾಸ್ತ್ರ ಗೊತ್ತಿಪ್ಪುನಿಕ್ಲೆಗ್ ನೂಲುದ ನೆಗದೈತೆ ನಾವು ಪನ್ಪೆರೆ ಇಂಕ್ಲಿತ್ತೆ ಮರತ್ತಂಡು ಅಂಚನೆ ಕನ್ನಡಿ ದಾರೆ ಅಂದು ಪನ್ಪೆರೆ ಕನ್ನಡಿ ದಾರೆ ಮೈಪುನಿ ಏನು ಫಸ್ಟ್ ಟೈಮ್ ತೂಯಿನೆ ದಯಪಂಡ ನೀರು ದುಂಬೆಯನ್ನು ಮದಿಮೇಡು ತೂತುಜಿ ಅಂಚ ಮುಲ್ಪ ಫಸ್ಟ್ ಟೈಮ್ ಮೊಲ್ಲ ಮದಿಮೇಡು ಕನ್ನಡಿ ದಾರೆ ಅಂದು ಪಂಡದು ದಾರೆ ಮೈತೊಂದುಲೇರು ಅಂಚನೆ ನಮ್ಮಲ್ಲ ನಮಗೆ ಪೊದ್ದಲು ಬಾಡಿರ ಬತ್ತೆ ಕೆಲವು ಮದಿಮೇಡು ಇಂಚ ಪೊದ್ದಲು ಬಾಡಿನ ಕ್ರಮ ಪೂರ ಇಪ್ಪುಜಿ ಕೆಲವು ಮದಿಮೇಡು ಮಾತ್ರ ದಯಪಂಡ ಒಂಜೊಂಜಿ ಊರಿಗೂ ಒಂಜೊಂಜಿ ರೀತಿದ ಒಂಜೊಂಜಿ ಭಟ್ರನಾಕ್ಲು ಇಪ್ಪುವೆರು ಆ ಭಟ್ರನಾಕ್ಲಿಗೆ ವಾ ರೀತಿದ ಶಾಸ್ತ್ರ ಪೂರ ಮನ್ಪೊಡೊಂದು ಇಪ್ಪುಂಡು ಅಕ್ಲ ಆ ಶಾಸ್ತ್ರನ ಮಾತ್ರ ಮನ್ಪೆರು ಬೇತೆ ಉಲ ಮನ್ಪರೆ ಇಪ್ಪುಜಿ ದಯಪಂಡ ಎಂಕ್ ಪೂರ ಇಂದು ಇತ್ತುಜಿ ಅಂಚ ಮುಕ್ಲೆಗ್ ಇಂದು ಪೂರ ಇತ್ತ 2 ಜನಕ್ಲ ಒಂಜಿ ತೂವರೆನೆ ಒಂಜಿ ಖುಷಿ ಎಂಕ್ಲೆಗ್ ಇಜ್ಜಂಡು ಬೇಜಾರಿಜ್ಜಿ ಆಂಡಲ ಒಂಜೊಂಜಿ ಊರಿಗೆ ಒಂಜೊಂಜಿ ಕ್ರಮ ಇತ್ತಿನ ಹೇಳ್ದಾರ ಅಂಚ ಒಂಜಿ ರೀತಿ ಒಂಜಿ ಸತಿ ಪೊದ್ದಲು ಪಾಡ್ದು ಐದಕ್ಕ ಅಂಚನೆ ಕೈ ಬತ್ತೊಂದು ಒಂಜಿ ಸುತ್ತು ಮದಿಮಾಲೆನು ಮದಿಮೆಯಲೆ ತೊಂದು ಬತ್ತದು ಅಂಚನೆ ಕುಡೋರ ಪೊದ್ದಲು ಪಾಡ್ದು ಅಂಚನೆ ತೈನ ಎಲ್ಲದಾನ ಸುತ್ತು ಪೂರ ಬರಿಯರೆ ಉಂಡು ಅಂಚ ಪೂರ ವೀಡಿಯೋ ಮನ್ಪರೆ ಆಪುಜಿ ಅಂಚ ಒಂತೊಂತೆ ವೀಡಿಯೋ ಮಂತದ ಮುಲ್ಪ ಪಾಡೊಂದುಲ್ಲೆ ಎಂಕಲ್ನ ಮಾಮನ ಮಗೆ ಅಂತೂ ಸೂಪರ್ ತೋಜೊಂದುಲ್ಲೆ ಆಯನ ತೂದೆ ಫೋಟೋಗ್ರಾಫರ್ ನಾಕ್ಲು ಒಂಜಿ ಸಾಧಾರಣ ಆಯನ ಅಂಚಿ ಇಂಚಿ ಲೇತದೆ ಸುಮಾರು ಒಂಜಿ 10-15 ಪಟ ತೆತ್ತದಿರ ದಾಣ್ಣ ಅಂಚನೆ ಎಂಕುಲ್ಲ ಗ್ಯಾಪ್ ತೆತ್ತ ಆಯನ ಫೋಟೋ ಸೂಪರ್ ಬರೋಂತು ಅಂಚನೆ ಓಕುಲಿಗೆ ಒಬ್ಬನ ಕ್ರಮ ಎನ್ನೆಟ್ಟು ಇಲ್ಲಡೆ ಇತ್ತಂಡು ಅಂಚ ಅಲ್ನೆಟ್ಟು ಅಲ್ಪ ಹಾಲಿಡೇ ಮಂತೊಂದುಲ್ಲೇರು ಪಂಡ ಫಸ್ಟ್ ದ ರಿಂಗ್ ಆನಾಗ ತಿಕ್ಕಂಡು ಅಂಚ ನನ ಬುಡಿಯರೆ ಪೋಡ್ಚಿ ಎಂಕ್ಲಿಗೆ ತಿಕ್ಕೊಡು ಬಣ್ಣದು ವಿದ್ಯೆಗೆ ಚೂರು ಎಂಕ್ಲು ಮುಲ್ಪ ಜೋರು ಬೊಬ್ಬೆ ಪಾಡ್ದು ಪಂಡಾನಾಗ 2 ಸತಿದ ರಿಂಗ್ಲ ಎಂಕ್ಲನ ಕಡೆಗೆ ಆಂಡ್ ಪೊನ್ನನ ಕಡೆಗೆ ಅಂಚ ಮಸ್ತ್ ಖುಷಿ ಆಂಡ್ ಯಾನೇ ವಿನ್ನಾಯ ತಂದು ಪನ್ಪಿನ ಒಂಜಿ ಖುಷಿ ಇಟ್ಟು ಮೋನೆನ ಪೊನ್ನನ ಮೋನೆಡು ನಿಕ್ಲೆ ತೂಲಿ ಅಂಚ ಅದೆಲ್ಲ ಅಲ್ಪ ಭಟ್ರು ಪಣೊಂದುಲ್ಲೇರು ಎಂಚ ಇಪ್ಪುಡು ಒಂದು ಪಂಡ ಅಕ್ಲಾತ ತೇರಿನಕ್ಲು ಎಂಕ್ಲು ಅತ್ತು ಎಂಕ್ಲು ಜಾಸ್ತಿ ತೇರಿನಕ್ಲು ಅಕ್ಲು ಅಂಚ ಅಕ್ಲು ಪಣ್ಣಿನೇನೆ ನಮ್ಮ ಒಂಜಿ ಅನ್ವಯ ಮಂತೊಂದು ಪೋಯಂಡ ಖಂಡಿತ ನಮ್ಮನ ಒಂಜಿ ಪಯಣ ಎಡ್ಡೆಡಿಪ್ಪುನು ಏನು ಪನ್ಪೆ ಅಂಚನೆ 5 ಜನ ಬತ್ತದ ಮುಲ್ಪ ಆರತಿ ಪೂರ ಮನ್ಪೊಡು ಪಂಡೇರ ಅಂಚನೆ ಬಚ್ಚರ ಬಜ್ಜೆ ಕೊರ್ತು ಮದ್ಮಲೆಗೆ ಆರತಿ ಮನ್ಪೊಡು ಒಂದು ಭಟ್ರು ಪಣ್ಣಾಗ ಅಂಚ ಎಂಕ್ಲುಗುಲ ಮುಲ್ಪ ರೆಡಿಯಾಯ
ಯಾನ್ಲ ರೆಡಿ ಆದುಲ್ಲೆ ಯಾನು ನಿಕ್ಲಿಗೆ ತೋಜನಿಪ್ಪೆ ಲಾಸ್ಟ್ ಎಂಡೆಡುಲ್ಲೆ ಏನು ಫುಲ್ ವೀಡಿಯೋ ಎನ್ನ ಮಂತುಜಿ ಎಂಕಂದು ಅಲ್ಲ ಮದ್ಮೇಡ ಹಾಲು ಕೊರ್ನೆ ಸಾರಿ ಎಂಚ ಉಂಡೊಂದು ಪಲ್ಲೆ ಕಮೆಂಟ್ಸ್ ಮನ್ಪುಲಿ ಯಾನು ಕಟ್ಟಿನ ಕುಜಲ್ ಎಂಚ ಆತನಂದು ಪಲ್ಲೆ ದಯಪಂಡ ಏನು ಆನ್ಲೈನ್ ಒಂಜಿ ಕುಜಲೊಂದು ದೆತ್ತಿದೀತೆ ಅವೇನು ಸೆಟ್ ಮಂತದ್ದು ಏನು ಈ ರೀತಿ ಕಟ್ಟದೇನೆ ಎಂಚ ಆತನಂದು ಪಲ್ಲೆ ಅಂಚನೆ ಮುಲ್ಪ ಆರತಿ ಪೂರ ಮದ್ಮೆಲಿಗೆ ಬೆಳಕದು ನೆಕ್ಸ್ಟ್ದ ಕ್ರಮನು ಮಲ್ಪರೆ ರೆಡಿ ಆವೋ ಒಂದು ಉಲ್ಲ ಇಂಕುಲು ನೆಕ್ಸ್ಟ್ ಪಂಡ ಎಂಚ ಮದಿಮಲಿಗೆ ಪೂರ ಒಂದು ದೀಪನೆ ಪೂರ ಉಂಡು ಅಂಚ ಪೂರ ನಿಕ್ಲು ತೂವೊಂದು ಪೋನ ಗೊತ್ತಾಪುಂಡು ಅಂಚೆನೆ ಮದಿಮೆನ ಇಲ್ಲಡಿ ನಮ್ಮಂದು ಮನ್ಪುನಾಗ ಎಂಕಲ್ನ ಪೊನ್ನನ ಕಡೆ ತಾಪಮ್ಮ ಆನನ ಕಡೆಗೆ ಒಂದು ಇಂಚಿನ ಪನ್ಪೆರೆಗೆ ಕುರ್ಪುನೆ ಏಕದಾಯ್ತು ಪನ್ಪೆರೆ ಹೆಂಗೆ ಗೊತ್ತುಜಿ ಸರಿ ಎಂಚ ಪನ್ನೋಡೊಂದು ಗೊತ್ತಾವಂದಿಜ್ಜಿ ವಾಯ್ಸ್ ಬರೋನಾಗ ಅಪ್ಪಗಲ ಚೂರು ಬೇಜಾರಂಡು ಅಂಚ ಬೊಕ್ಕ ಇನ್ನು ಪೂರ ಕೊಡ್ತಾಯಕ ಬಟ್ ಸುತ್ತು ಬತ್ತದು ಕೈ ಮುಗ್ಗೆರೆ ಪೂರ ಪಂಡೇರು ಅಂಚೆ ಮುಲ್ಪ ಕೈ ಮುಗ್ಗಿ ಒಂದು ಉಳ್ಳೇರು ಅಂಚೆನೆ ಪೂರ ಮುಲ್ಪ ಆದು ಮದ್ಮೆಗೆ ಬೊಂಡ ಪೂರ ಕೊಡ್ತಾಯ ನೆಡ್ದು ಬೊಕ್ಕ ಇಂಕ್ಲಿಗೆ ಪೊಲೀಸ್ ಮಾಮ ತಿಕ್ಕಿರೆಂಗ್ಲ ಸಂಬಂಧದಾರು ಅಂಚೆನೆ ಇತ್ತೆ ಪೊನ್ನಲ್ಲ ಡ್ಯಾನ್ಸ್ಡ್ ಸ್ಟೇಜಿಗೆ ತಂದು ಬರೋಡು ಒಂದು ದಯಪಂಡ ಕವರ್ ಪೂರ ಕೊರಿಯರೆ ಉಂಡು ಕವರ್ ಕೊರ್ಪುನಗಲೆ ಕವರ್ ಪೂರ ಕೊರಿಯರೆ ರೆಡಿ ಮಾಡ್ಪರೆಗೋಸ್ಕರ ಎಂಕ್ಲು ಸ್ಟೇಜಿಗೆ ಡ್ಯಾನ್ಸ್ದ ಮುಖಾಂತರ ಆಕ್ಲೇನಲ್ಲೇ ತಂದು ಬರೋನುಲ್ಲ ಇಂಗೆ ಮಸ್ತ್ ಆಸೆ ಇತ್ತಂದು ಎದುರು ಅಂತದ್ದು ಡ್ಯಾನ್ಸ್ ಮಲ್ಪೊಡೊಂದು ಆಂಡ ಎಂಕ್ಲು ಪಿರಾಡ್ದು ಕಂಡನಿ ಹಿಡ್ದು ಉಂಟೋಡು ಬಂದಿರತ್ತೆ ನನಗೆ ಎನ್ನ ಹಸ್ಬೆಂಡ್ಗೆ ಮಲ್ಲ ಡ್ಯಾನ್ಸ್ ಪೂರ ಗೊತ್ತುಜಿ ಐಕ್ಕೋಸ್ಕರ ಎಂಕ್ಲು ಬೊಕ್ಕ ಪಿರಾಡ್ದೆ ಉಂತ್ಯ ಜೋಕ್ಲು ಪೂರ ಇಪ್ಪುನಾಗ ಎಂಕ್ಲು ಪೂರ ದಾಯ್ತು ಇಕ್ಕೊಂದು ಪಂಡದು ಅಂಚೆ ಎಂಕ್ಲು ಪಿರಾಡ್ದೆ ಇತ್ತ ಅಂಚ ಲಾವಣಿನಕ್ಲು ಪೂರ ಸೂಪರ್ ಡ್ಯಾನ್ಸ್ ಪೂರ ಮಂತೊಂದುಲ್ಲೆರು ಸ್ಪಾಟ್ ಡ್ಯಾನ್ಸ್ ಮಂತೊಂದುಲ್ಲ ದಯಪಂಡ ಸ್ಟೆಪ್ ಕಲ್ತದಲ್ಲ ಇಜ್ಜಿ ಇಂಕ ಅಂತ ಉಂಡು ಇಂಕಲ ಗೊತ್ತಿಜ್ಜಂಡು ಇಂದು ಪೂರ ಸೆಟ್ಟಿಂಗ್ ಆತನಂದು ಅಂಚ ಬೊಕ್ಕ ಸ್ಟೇಜ್ ಇಟ್ಬೋದು ಅಲ್ಪ ಮದಿಮಲೆಯನ್ನು ಮದಿಮಲೆಯನ್ನು ಪಿರಾಡ್ದು ಅಂತದ್ದು ಒಂಜಿ 2 ಸ್ಟೆಪ್ ಅದಾನ ಪಾಡ್ದೆ ಮುಲ್ಪ ಅಕ್ಲನೊಟ್ಟಿಗೆ ಅವು ಆಂಡಲ ಏನು ತೋಜಿ ಏನು ಕುದ್ದೆ ಏನಿರ್ದವರ ಮಾತೆರ್ಲ ಬಂಡಿರು ಎದುರು ಅಂತ ಹೊಡಿತಾನೆ ಆಂಡ ಡ್ಯಾನ್ಸೇ ಕಲ್ತದ್ದು ಇಜ್ಜಂಡು ಬೊಕ್ಕ ಎದುರು ಅಂತನ ಪಕ್ಕಡೆ ಮರ್ಯಾದೆ ಪ್ರಶ್ನೆ ಬಂಡದು ಅಂಚೆ ಎದುರು ಅಂತಾರೆ ಬೋತುಜಿ ಅಲ್ಪನೇ ಒಂಜಿ 2 ಸ್ಟೆಪ್ ಅಕ್ಲನೊಟ್ಟಿಗೆ ಪಾಡಿಯೇ ಅಂಚೆನೆ ಸೂಪರ್ ಆತಂಡು ಮದಿಮೆದ ದಿನ ಅಂತೂ ಎಂಚ ಪೋಣುಂದೆ ಪನಿಯರ ಸಾಧ್ಯಜಿ ಅಂತೂ ಜಾಲಿ ಮಸ್ತ್ ಖುಷಿಟ್ಟು ಪೋಂಡು ಅಲ್ಲ ಫ್ರೆಂಡ್ಸ್ ನಾಕ್ಲಾವಡು ಮಸ್ತ್ ಹೆಲ್ಪ್ ಮಂತೇರು ಇಲ್ಲಡೆ ಪೂರ ಬರ್ತದೆ ಸುಮಾರು ದಿನ ಇತ್ತೇರಲ್ಲ ಅಂಚ ಖುಷಿ ಅಣ್ಣ ಇನ್ನು ಪೂರ ತೋದು ಅಂಚೆನೆ ಲಾಸ್ಟ್ಗಾದನಾಗ ಮದಿಮಲ ನಲಿಪೋಡು ಬಂಡದು ಮಾತೆರ್ಲ ಒತ್ತಾಯ ಮಂತದ್ದು ಲಾಸ್ಟ್ಗೆ ಎಂಚಾನಲ್ಲ ಒಂಜಿ ಸ್ಟೆಪ್ ಅನ್ನಲ್ಲ ಪಾಡು ಬಂದು ಲಾಸ್ಟಿಗೆ ಒಂಜಿ ಸ್ಟೆಪ್ ಪಾಡ್ಪದೆ ಉಡಿಯ ಮಾತೆರ್ಲ ಸೇರ್ದು ಅಲ್ಲಿ ಸೂಪರ್ ಡ್ಯಾನ್ಸ್ ಮನ್ಪಲ್ ಆಂಡಲ ಅಲ್ಪ ನರ್ವಸ್ ಆಪ್ನ ಸಹಜ ದಯಪಂಡ ಹೊಸ ಜನ ಹೊಸ ಒಂಜಿ ದಿನ ಅಲ್ಲ ಅಂಚಿನ ಒಂಜಿ ಮದಿಮೆದ ದಿನ ಅಂಚನೆ ಪೂರ ಆಯ್ನ ಹಿಡ್ದೊಕ್ಕ ಮದಿಮೆ ಒಣಸ ಪೂರ ಆದು ಇಂಕ್ಲು ಆನನ ಇಲ್ಲಡಿ ಪಿದಡಿ ಅವಿನೆಲ್ಲ ಪಾಡು ವಿಡಿಯೋಕ್ಕೆ